ಅಬ್ಬರಿಸುವಂದಿತ್ತಿನ ಕೊರೋನಾದ ಆರ್ಭಟ ಸೋಮವಾರಗೂ ಅಂತ ತಗ್ಗಿಲೆಕ್ಕ ತೋಜುಂಡು. ಸೋಮವಾರ ದಕ್ಷಿಣ ಕನ್ನಡ ಜಿಲ್ಲೆಡು 34 ಜನಕ್ಕೂ ಕೊರೋನಾ ಸೋಂಕು ದೃಢ ಆದದು. 30 ಜನ ಚಿಕಿತ್ಸೆಯನ್ನು ಪೂರೈಸಾದು ಬಿಡುಗಡೆ ಆದರು. ಅಂಚನೆ ರಾಜ್ಯಡು ಕೊರೋನಾ ಸೋಂಕಿತರ ಸಂಖ್ಯೆ 25,000 ದಾಟದು ದುಂಬರಿಯುಂಡು. ಮಾತಾ ಕಂಡಟ್ಲ ಜನಕರು ಸ್ವಯಂ ಪ್ರೇರಿತರಾದ ಲಾಕ್ಡೌನ್ಗೆ ದುಂಬಾವದುಪ್ಪನವು ಕೊರೋನಾ ನಿಯಂತ್ರಣದ ವಿಷಯಡು ಎಡ್ಡೆ ಬೆಳವಣಿಗೆ ಅಟ್ಟಹಾಸಡು ಅಬ್ಬರಿಸ ಒಂದಿತ್ತಿನ ಕೊರೋನಾದ ಆವೇಶ ಸೋಮವಾರಗೂ ಒಂತೆ ತಗ್ಗಿಲೆಕ್ಕ ತೋಜೊಂದುಂಡು. ಸೋಮವಾರ ದಕ್ಷಿಣ ಕನ್ನಡ ಜಿಲ್ಲೆಡು 34 ಜನಕ್ಕೆ ಕೊರೋನಾ ಪ್ರಕರಣ ದಾಖಲಾತನು. ಇಂದೆಟ್ಟು 10 ಜನ ತೀವ್ರ ಜ್ವರ ಉಸಿರಾಟದ ತೊಂದರೆ ಇತ್ತಿನಕಲು, 17 ಜನ ಪ್ರಾಥಮಿಕ ಸಂಪರ್ಕಡು ಇತ್ತಿನಕಲು, 5 ಜನಕ್ಕೆ ಇತರ ಮೂಲ ಅಂಚನೆ ಒಂಜಿ ಪ್ರಕರಣದ ಮೂಲ ನನಾತೆ ಪತ್ತೆ ಆವಡಾತನು. 52 ವರ್ಷ ಬೊಕ 52 ವರ್ಷ ಪ್ರಾಯದ 2 ಜನ ಆಂಜೋಲು ಬೇತೆ ಬೇತೆ ಸೀಕಿಡ್ಲ ಬಳಲೊಂದಿತ್ತಿನಕಲು ಕೊರೋನಾ ಪಾಸಿಟಿವ್ಲ ಆದು ಮರಣ ಪಡೆತೇರು. 3 ಜನ ICU ಚಿಕಿತ್ಸೆ ಪಡೆಯೊಂದಿತ್ತದು. 2 ಜನದ ಸ್ಥಿತಿ ಗಂಭೀರವಾದುಂಡು. 5 ಜನನು ICU ವಾರ್ಡ್ಗೆ ಸ್ಥಳಾಂತರ ಮಂತದೇರು. 30 ಜನ ಕೊರೋನಾ ಚಿಕಿತ್ಸೆಯನ್ನು ಪೂರೈಸಾದು ಬಿಡುಗಡೆ ಆತೇರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಟ್ಟು ಸೋಂಕಿತರ ಸಂಖ್ಯೆ 1,270 ಆಜಕ್ಕೆ ಏರಿಕೆ ಆತನು. 557 ಜನ ಇತ್ತೆ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು. ಒಟ್ಟು ಕೊರೋನಾ ಕಾರಣ 25 ಜನ ಜಿಲ್ಲೆಡು ಮರಣ ಪಡೆತೇರು. ಇಂದೆಟ್ಟು 3 ಜನ ಬೇತೆ ಬೇತೆ ಕಾರಣಡು ಮರಣ ಪಡೆತೇರು. ರಾಜ್ಯಡು ಸೋಮವಾರ ಕೊರೋನಾದ ಘಟಸ್ಫೋಟ ಆತನು. 1,843 ಜನಕ್ಕೆ ಕೊರೋನಾ ಸೋಂಕು ದೃಢ ಆತನು. ಒಟ್ಟು ಸೋಂಕಿತರ ಸಂಖ್ಯೆ 25,000 ದಾಟದು ದುಂಬರಿಯೊಂದುಂಡು. ಕೊರೋನಾ ನಿಯಂತ್ರಣಕ್ಕೆ ಜನಕುಲು ಇತ್ತೆ ಸ್ವಯಂ ಲಾಕ್ಡೌನ್ಗೆ ದುಂಬಾವದುಪ್ಪುನಿ ಮಲ್ಲ ಬೆಳವಣಿಗೆ ಮಾತೆರ್ಲ ಸ್ವಯಂ ನಿರ್ಧಾರದೇ ತಂದು ಲಾಕ್ಡೌನ್ ಮತ್ತೆರಡ ಕೊರೋನಾದ ಅಟ್ಟಹಾಸನ ಕಟ್ಟುಪಾಡಿನ ಸಾಧ್ಯ. ಮಾತೆರ್ಲ ಒಗ್ಗಟ್ಟಾಲೆ ನಿಖಲ್ನ ಪರಿಸರಡು ಜಾಗೃತದ ಕ್ರಮನು ಅನುಸರಿಸಾಲೆ ಕೊರೋನಾನು ಗಿಡಪಾಲೆ.